ಹಾಯ್ ನಮಸ್ತೆ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಯಾನಿನಿ ಐತಾರದ ಬಯ್ಯರ್ದಿಂಚು ವಿಡಿಯೋ ಶುರು ಮಲ್ದೆ ಕಾಂಡೆ ಪಂಡೆ ಹೆಂಗಂತೆ ಕಾಂಡೆ ಬೇಲೆಲ್ಲ ಎತ್ತಂಡು ಬೊಕ್ಕಂತೆ ಬೇಲೆ ದೊಟ್ಟಗಂತೆ ಹುಷಾರ್ಲೆತ್ತಜಿ ಹುಷಾರ್ ಪಂಡ ಅವು ಇಂಕ ಅಂತೆ ಈ ಒಂಜಿ ಮೊಬೈಲ್ ಎಡಿಟಿಂಗ್ ಅವು ಒಂದು ಪಂದು ಬೊಕ್ಕಂತೆ ಕ್ಲೈಮೇಟ್ದ ಅಂತೆ ಸೆಕೆ ರಾತ್ರಿಡ್ ಚಳಿ ಒಂದು ಮಾತಾದು ಮತ್ತು ಇಂಕ ಶೀತ ಅದು ತೆಮ್ಮ ಬೊಕ್ಕಂತೆ ಮಂಡೆ ಶೆಡ್ಪುನ ಪೂರ ಉಂಡು ಅಂಚಾದು ಒಬ್ಬ ಒಮ್ಮಿಲೆ ಅಂಚಾದ ಎಂಕ್ ಅಂತೆ ಕಾಂಡೆ ಮಂಡೆ ಶೆಡ್ತಂದಿತ್ತು ಮಂಡೆ ಶೆಡ್ಪುಂಡು ಬಂದು ನಾನು ವ್ಲಾಗ್ ಮಲ್ದಜಿ ಪಂಡ ಬೇಲೆ ಮಲ್ದೆ ವ್ಲಾಗ್ ಮಲ್ದಜಿ ಬೇಲೆ ಇತ್ತಂಡು ಲೈಕ್ ವ್ಲಾಗ್ ಮಲ್ಪರೆ ಆತಜಿ ಎಂಕ್ ಅಂಚಿತ್ತೆ ಬೈಯಡ್ ವೀಡಿಯೋ ಸ್ಟಾರ್ಟ್ ಮಲ್ದೆ. ಟೈಲರಿಂಗ್ ಕ್ಲಾಸ್ 2 ದಿನದ ಅಟೆಂಡ್ ಮಲ್ದೆ. ಕಾಡೆ ಶನಿವಾರ ಇನ್ನು ಐತಾರ ಪಂಡಾಡೆ ಪೋದು ಕೆಲವೊಂಜಿ ವೀಡಿಯೋ ಮಲ್ಪರೆ ಆಪುಜಿ ದಾಯಪನ್ನಾಗ ನಮಕ್ ಕಲ್ಪ ಒಂದುಪ್ಪೇರು ನಮ್ಮ ಒಂಜಿ 2 ಗಂಟೆದ ಕ್ಲಾಸ್ ಇಡು ಕಲ್ಪನೆಕ್ ಅಂತೆ ಮಂಡೆ ಕೊರಡು ಆಪುಂಡು ಅಂಚಾದಾಗ ಈ ವಿಡಿಯೋ ವ್ಲಾಗ್ ಪೂರ ಮಂಡೆ ಪೋಪುಜಿ ಎಂಕ್ ಅಂಚ ಕಲ್ಪನಾಗ ಸರಿಯಾದ ಮಂಡೆಗೆ ಕೊನದು ಕೊರಂಡ ನಮ್ಮೊಂಜಿ ಮಲ್ಪುನಂಚಿನ ಕೆಲಸ ಲಾಯ್ಕಡೆ ಆಪುಂಡು ಬಂದು ಅಂಚ ಯಾನು ವ್ಲಾಗ್ ಮಲ್ದಜಿ ಅಂಚ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಲ್ತೀನಿ. ಯಾನು ಕಾಡದ ಕ್ಲಾಸ್ ಏತ್ ಕಲ್ದೆ ಇನ್ನಿತ ಕ್ಲಾಸ್ ಏತ್ ಕಲ್ದೆ ನಿಗ್ಲು ತೊಷ್ಪವೆ ಯಾನು ಅಂಚ ವೀಡಿಯೋನು ನಿಗುಲು ಪ್ಲೀಸ್ ಸ್ವಲ್ಪಲ ಸ್ಕಿಪ್ ಮಲ್ಪೊಚ್ಚು ವೀಡಿಯೋ ಫುಲ್ ತೂಲೆ ಇತ್ತೆ ಮೀರು ಕೋರಿ ಕಂಡ್ರೆ ಪೋತೀರು ಮಧ್ಯಾಹ್ನದ ಟೊಮೆಟೊ ಸಾರ್ದ ಟುವನಸ್ ಮಲ್ತೆ ಯಾನ್ಲ ಜೋಕುಲ್ಲ ಮೇರು ಮೂಲೆ ಒಂಜಿ ಕೈ ತಳ್ಳು ಇಲ್ಲಕ್ಕೆಲಿತ್ತು ನಡೆ ಪೋದಿತ್ತೇರು ಅಂಚ ಬಯ್ಯಾಡು ಬಿರಿಯಾನಿ ಮಲ್ಪುಗ ಪಂದ್ಯನ್ನೊಂದುಲ್ಲ ಬಿರಿಯಾನಿ ಪಂಡ ಎಂಕ್ ದಾದನ ಆಸೆ ಅಂಡು ಬಯ್ಯಾಡು ಬಿರಿಯಾನಿ ಅವಳು ಟೈಲರಿಂಗ್ ಕ್ಲಾಸ್ದವಳು ಒಂಜಿ ಪೊಂಜೋ ಪಂಡೇರು ಬಿರಿಯಾನಿ ಮಲ್ಪರಂಡು ಇಲ್ಲ ಪೋದಿಂದು ಅಂಚ ಪನ್ನಾಗ ಇಂಕ ಆಸೆ ಆಯ್ನಿ ಕಾಣೆ ಅನ್ ಪಂಡೆ ಮೇರಡ ಕೋರಿ ಪೂರ ದಾಲ ಬರ್ಚಿ ಮರನಿ ಮಲ್ತಿನ ತಂದು ಕೋರಿ ಬೊರ್ಚಿ ಬೊಕ ಮೀನ್ಲ ಇತ್ತಜೀನಿ ಅಂಚ ಇತ್ತೆ ಆರು ಬಿರಿಯಾನಿ ಮಲ್ಪರಂಡು ಇಲ್ಲ ಪೋದು ಪನ್ನಾಗ ಎಂಕ್ ಬಿರಿಯಾನಿ ತಿನ್ನರೆ ಆಸೆ ಆಯ್ನ ಅಂಚ ಮೀರು ಮಲ್ಪುಗ ಮಸ್ತ್ ತಿನಾಂಡು ಬಿರಿಯಾನಿ ಮಲ್ಪಂದೆಲ್ಲ ಅಂಚಿನಿ ಬಯ್ಯಾಡು ಬಿರಿಯಾನಿ ಅಂಚ ಮಲ್ಪೆಂದು ನಿಗಲೊಟ್ಟಿಗೆ ಶೇರ್ ಮಲ್ಪೆಯನ ನೆಡ್ದುಂಬುದ ಕೆಲವೊಂಜಿ ವೀಡಿಯೋಡು ಶೇರ್ ಮಲ್ದೆ ಮಸ್ತ್ ಜನ ಆ್ಯಡ್ ಆನ್ ಬೈತೆರು ನಾ ವೀಡಿಯೋಡು ಅಂಚ ಅಗುಲ್ಲ ತೂವಡು ಅಗುಲ್ಲ ಮಲ್ಪಾಡು ಯಾನು ಎಂಚ ಮಲ್ಪಂದು ಆಗ್ಲೆಗೆಲ್ಲ ಗೊತ್ತಾವಡು ಪನ್ಪಿನಕ್ಕೋಸ್ಕರ ಯಾನು ಒಂಜಿ ಗೀ ರೈಸ್ ಬೊಕ್ಕ ಗ್ರೇವಿ ಯಾನು ಇಂಚ ಮಲ್ಪುನು ಅಜ್ಜಲ್ ಬಜ್ಜಲ್ ಎಂಕ್ ಇಷ್ಟ ಆಪುಜಿ ಅಂಚ ಗೀ ರೈಸ್ ಬೇತೆ ಗ್ರೇವಿ ಬೇತೆ ಗೀ ರೈಸ್ ಯಾನು ಎಂಚ ಮಲ್ಪೆ ಎಂಚ ಮಲ್ತಂಡು ಎಂಚ ಆಪುಂಡು ನಿಕಲೊಟ್ಟಿಗೆ ಶೇರ್ ಮಲ್ಪೇನ ಅಂಚ ಮಾತೇರ್ನಲ್ಲ ಒಂಜಿ ಲೆಕ್ಕ ಉಪ್ಪುಜಿ ರೆಸಿಪಿ ಅಂತ ಚೇಂಜ್ ಉಪ್ಪುಂಡು ಅಂಚ ಒಕ್ಕದಾದನ್ನಾಗ ಇತ್ತೆ ರೀಸೆಂಟ್ ಯಾನು ಇಲ್ಲ ಬತ್ತೀನಿ ನಾನು 2 ಗಂಟೆ ಕ್ಲಾಸ್ಗೆ ಅವಳೆ ಉಪ್ಪುವೆ ಇಲ್ಲಡು ಒಂಜಿ ಮುಕ್ಕಲೆ ಪಿದಾಡುವೆ ಅಂಚ ಒಂಜಿ ಮುಕ್ಕಲೆ ಪೋಯಿನಾಲು ಇಲ್ಲ ಬರ್ನಾಗ 4 ಕಾಲ ಆಪುಂಡು 2 ಗಂಟೆ ಹಿಡ್ದು 4 ಗಂಟೆ ಬಿಟ್ಟ ಕ್ಲಾಸ್ ಅಂಚ ಇಲ್ಲ ಬರ್ನಾಗ ಮೇರೊಂಜಿ ಸುದ್ದಿ ಪಂಡೇರು ಕೇಂದಿ ಮಂಡೆ ಆಳಾಂಡು ನಮ್ಮ ಊರ್ದನೆ ಒಂಜಿ ಪೊಸರಾಳು ಅಲ್ಪದ ಒಂಜಿ ಪೊಂಜೋ ಸುಸೈಡ್ ಮಲ್ತೊಂದಿನ್ಗೆ ಪಾಪ ಒಂಜಿ 2 ಜೋಕುಲುಲ್ಲ ಒಂಜಿ ಆಣ್ ಬಾಲೆ ಒಂಜಿ ಎಲ್ಯ ಬಾಲೆ ಒಂಜಿ ಪೊಣ್ಣು ಬಾಲೆಗೆ ಮಲ್ಲ ಬಾಲೆ ಆಜಿನ ಕ್ಲಾಸ್ ಎಲ್ಯ ಬಾಲೆ UKGಗೆ ಅಂಚ ಕಂಡನಿ ಫಾರಿನ್ ಉಪ್ಪನಿಗೆ ಪೊಂಜೋ ದಾಯಿಗ್ ಸುಸೈಡ್ ಮಲ್ದೊಂದಿನ ರೀಸನ್ ದಾಲ ಗೊತ್ತುಜಿ ಪೊಂಜೋ ಕಂಡನಿಗೆ ದೂರ ಪಾಡ್ದನು ಫುಲ್ ಬರೆದಿತ್ತನಿಗೆ ಕಂಡನಿ ಬಂದು ಇತ್ತಿದಾಗಲಿಗೆ ಏನು ಆಪು ನನಗೆ ಗೊತ್ತುಜಿ ಕಂಡನಿ ಬಡಿದಿನ 1000 ಆಪುಂಡು 1000 ಪೋಪುಂಡು ಅವೇನು ಸಾವುದ ಮೂಲ ಕಡೆ ಸೇರ್ತೀರಿ 1000 ಪಂಡ ಎಂಚೆಂಚಿನ ಜನ ಕುಳುಲ್ಲೇರಿಂದೆ ಪಂಡ್ರಾಪುಜಿ ಜೋಕ್ಲೇನು ನಡು ನೀರೆಡು ಒಂದು ಮಲ್ತ ಪೋಪೇರು ಎಂಚಿನ ಪರಿಸ್ಥಿತಿ ಬತ್ತನಲ್ಲ ಇಂಚಿನ ಒಂಜಿ ಬ್ಯಾಡ್ ಇಂಚಿನ ಒಂಜಿ ಮೈಂಡ್ ಸೆಟ್ ಬರ್ರಿಗೆ ಬಲ್ಲಿ ಒಂದು ದೇವರಡು ನಮ್ಮ ನಟ್ಟೊಂದೆಪ್ಪೊಡು ಮಾತೆರ್ಲ ಕೆಲವೊಂಜಿ ಸಂದರ್ಭ ಅಂಚೊಪ್ಪುಂಡು ಸಮಯ ಸಂದರ್ಭ ಆಂಡ ನಮ್ಮ ಅವೆಲ್ಲ ಮೀರಿಸದು ನಮಕ್ ಬದುಕರೆ ಆಪುಂಡು ಬಂದು ನಮ್ಮ ತೊಷ್ಪದು ಕೊರಡು ಈತೆ ಬೊಕದಾಲ ಇಜ್ಜಿ ಅಂಚ ಪುರ ಇಂಕ ನ್ಯೂಸ್ ಕೇನಿ ಬೆಟ್ಟಿಗೆ ಮಂಡೆ ಹಾಳಾಪುಂಡು ಆಪುಜಿ ಅವೇನು ಪುರ ಕೇನಿ ಬೆಟ್ಟಿಗೆ ಅಂಚ ಐತೆ ಕೋರಿ ಕಂಡ್ರೆ ಪೋತೇರು ಬೊಕ್ಕದ ಮತ್ತು ಐಟಮ್ ಏನು ಐತೆ ಅಂಗಡಿ ಪೋಯೆ ಪೇರು ಕಂಡ್ರೆ ಇತ್ತನ ಅಂಚ ಯಾನು ಕಂತೆ ಕೆಲವೊಂಜಿ ಐಟಮ್ ಬೋಡಿತ್ತಿನ ಮೇರ್ತೆ ಕೋರಿ ಕಂಡ್ರೆ ಪೋಯರು ಜೋಕುಲೆಲ್ಲ ಸೋತೇರು ಕುಂಟು ಮಾತ ಅರ್ಧ ಪಾಡ್ದಿನೇನು ಇತ್ತೆ ಗೆಪ್ಪೋಡು ಬ್ಯಾಗ್ ಸಾನಿದ್ದೆನ ಬ್ಯಾಗ್ ಬೊಕ್ಕ ಹ್ಯಾಂಡ್ ಬ್ಯಾಗ್ ಪೂರ ಅರ್ಧ ಪಾಡ್ದೆ ಎಲ್ಲ ಬ್ಯಾಗ್ ಮಸ್ತ್ ನರಕ್ಕಾದಿತ್ತು ನಂಗುದುಂಡು ಇಜ್ಜ ಗೊತ್ತುಜಿ ನಂಗುದುಂಡು
ಜೀವನ ಒಂಜಿ ಪಾಠಶಾಲೆಗೆ ನಮ್ಮ ಶಾಲೆ ಪೋನಾಗ ಏನಂದುಪ್ಪ ನಮ್ಮ ಹೊರ ಕಲ್ತದು ಮುಗಿಂಡ ಯಾವಪ್ಪ ದೇವೆರೆ ಹೊರ ಎದ ಕಲ್ತು ಮುಗಿಯುವ ಬಂದು ಆಂಡ ಕಲ್ಪುನು ಪನ್ಪಿನ ನಮ್ಮ ಶಾಲೆಡ್ ಮಾತ್ರತ್ ನಮ್ಮ ಜೀವನ ಪರ್ಯಾಂತ ನಮ್ಮ ಸಯ್ಯನ ಮುಟ್ಟಲ ಒಂಜತ್ರ ಒಂಜಿ ವಿಷಯ ನಮ್ಮ ಕಲ್ತೊಂದೆ ಪೋಡು ಕಲ್ತೊಂದೆ ಉಪ್ಪು ಒಂದೇ ಜೀವನ ಅಂಚ ಬಲ್ಲೆ ಇನಿ ಒಂಜಿ ಬಿರಿಯಾನಿ ಎಂಚ ಮಲ್ಪು ನಿಗಲಕು ಶೇರ್ ಮಲ್ತೊಂದುಲ್ಲೆ ನಿಗಲು ಬಿರಿಯಾನಿ ಪ್ರಿಯರಾದಿತ್ತರಡು ಈ ಒಂಜಿ ರೆಸಿಪಿನ್ ಖಂಡಿತವಾದ್ಲ ಟ್ರೈ ಮಲ್ಪೊಡೆ ನಿಗುಲು ಐಡ್ ಬೊಕ್ಕ ಎಂಕ್ ಕಮೆಂಟ್ಡ್ ಬತ್ತು ಪನ್ಲೆ ಎಂಚ ಆತುಂಡು ಪಂದ್ ಯಾನ್ ತಾರೆ ಪಿರೆದೆ ತಾರೆದ ಪೇರನಿ ಗೆತ್ತ ದೀವೊಂದುಲ್ಲೆ ದಾಯಗಿಂದ್ ನಿಗಲೆಗ್ ಈ ಒಂಜಿ ವಿಡಿಯೋ ತೂನ ಗೊತ್ತಾವು ಒಲ್ಪಲ ಸ್ಕಿಪ್ ಮಲ್ಪೊಡ್ಚಿ ಮಾತ್ರ ಸುರುಕ್ ಯಾನ್ ಕುಕ್ಕರ್ ದೀವೊಂದು ಐಕ್ ತಾರೆದ ಎಣ್ಣೆ ಅಂಚನೆ ಪಲಾವ್ದ ಇರೆ ಸ್ಟಾರ್ ಚೆಕ್ಕೆ ರಡ್ಡ್ 3 ದಿನಂಚಿನ ಕಾಯಿ ಮುಂಚಿ ಬೊಕ್ಕ ಬೀಜ ಪಾಡೊಂದುಲ್ಲೆ ಯಾನ್ ಉಂದೆನ್ ಪಾಡ್ದ್ ಲಾಯ್ಕ್ ಮಲ್ತುದು ಕಾಯಾಗ ಈ ಒಂಜಿ ಬೀಜ ಲಾಯ್ಕ್ ಕಾಯ್ದಾಯಿ ಬೊಕ್ಕ ಯಾನ್ ಮೂಲು ಮೂಜಿ ಕಂಡೆ ಸಣ್ಣ 3 ದಿನಂಚಿನ ನೀರುಳ್ಳಿನ ನೆಕ್ಕ್ ಪಾಡೊಂದೆ ನೀರುಳ್ಳಿ ಲಾಯ್ಕ್ ಕಾಯ್ದಾಯಿ ಬೊಕ್ಕ ಯಾನ್ ಮೂಲು ನೆಕ್ಕ್ ತಾರೆದ ಪೇರನ್ ಪಾಡೊಂದುಲ್ಲೆ ತಾರೆದ ಪೇರ್ ಪಾಡ್ದ್ ಯಾನ್ ಮೂಲು ನೆಕ್ಕ್ ಗೀ ರೈಸ್ಗ್ ತಾರೆದ ಪೇರಿಡ್ ಯಾನ್ ಮಲ್ತೊಂದುಲ್ಲೆ ಇನಿತ ಸ್ಪೆಷಲ್ ಗೀ ರೈಸ್ ಉಂದು ಗೀ ರೈಸ್ ಪಂಡ ಮಾತೆರ್ಲ ತುಪ್ಪ ಪಾಡ್ದೆ ಮಲ್ಪುನು ಉಂದು ಎನ್ನುದರ್ ತುಪ್ಪ ಪಾಡಂದೆಲ ಅವೆಡ್ದ್ ಲಾಯ್ಕ್ ರುಚಿ ನಮ್ಮ ಮಲ್ತ್ ತಿನ್ರೆ ಆಪುಂಡು ಇಂದು ಯಾನ್ ನಿಗ್ಲು ತೋಜ್ಪಾವೊಂದುಲ್ಲೆ ಅಂಚನೆಕ್ ಉಪ್ಪು ಪಾಡ್ದ್ ಐಡ್ ಬೊಕ್ಕ ಲಿಂಬೆ ಪುಳಿ ಒಂಜಿ ಇಡೀ ಲಿಂಬೆನ್ ಪುಂಟ್ದು ಯಾನ್ ನೆಕ್ಕ್ ಪಾಡೊಂದುಲ್ಲೆ ಉಪ್ಪು ರುಚಿಗ್ ತೂದು ಪಾಡ್ಲೆ ನಿಕುಲು ಅಂಚ ಉಂದು ಲಾಯ್ಕ್ ಒಂಜಿ ತಾರೆದ ಪೇರ್ ನೆತ್ತೊಟ್ಟುಗು ಲಾಯ್ಕ್ ಕೊದ್ದಿದಾಯ್ ಬೊಕ್ಕ ಯಾನ್ ಮೂಲು 1 kg ಬಾಸ್ಮತಿ ರೈಸ್ನ್ ನಿಕ್ ಪಾಡುವೆ ಯಾನ್ ನೆಟೆ 1 kg ಗೆ ಏತ್ ಬೋಡು ಆತ್ ಅನುಗುಣವಾದ ತಾರೆದ ಪೇರ್ಲ ಬೊಕ್ಕ ಒಂತೆ ಐಕ್ ನೀರ್ ಆಡ್ ಮಲ್ತೊಂದೆ ನಿಗುಲ್ ಏತ್ ಅದಿ ಪಾಡುವರ್ ಐಕ್ ಅನುಗುಣವಾದ್ ಪಾಡೊಲ್ ನೀರ್ ಅಂಚ ಒಂತೆ ನಮ್ಮ ದೀತಿನಂಚ ನೀರ್ ಜಾಸ್ತಿ ಆಂಡ ನಮಕ್ ಉಂದು ಅಂಬುಲಿ ಆಪುಂಡು ಅಂಚ ನೀರ್ ಸರಿ ಪ್ರಮಾಣವಾದ್ ನಮ ನೆಕ್ಕ್ ಪಾಡೊನಡ ಆಪುಂಡು ಅಡಿಗೆ ಮಲ್ಪುನಲ ಒಂಜಿ ಕಲೆನೆ ಅಂಚಾದ್ ಈ ಕಲೆಲ್ನ ನಮ ಸರಿಯಾದ್ ಮಲ್ತೊಂಡ ನಮಕ್ ತಿನ್ನಗ ಅತಿ ನಮಕ್ ಲಾಯ್ಕ್ ಆಪುಂಡು ನನೊರಿ ಪನೊಡು ಉಂದೆ ಈತ್ ಲಾಯ್ಕ್ ಆತುಂಡ್ ಪಂದ್ ಅಂಚ ಅವು ಬೈತಾತಿಗೆ ಬೇಯೋಡು ರಡ್ಡ್ ವಿಸಿಲ್ ಪಾಡೊಂದುಲ್ಲೆ ಉಂದು ಲೂಸ್ ಬಾಸ್ಮತಿ ರೈಸ್ ಅಂಚಾದ್ ರಡ್ಡ್ ವಿಸಿಲ್ ಇತ್ತೆ ಮಸಾಲ ಗೆಪ್ಪರೆಗ್ ತಾರೆ ಪ್ಯಾನ್ ದೀದ್ ಐಕ್ ತಾರೆದ ಎಣ್ಣೆ ಪಾಡ್ದ್ 1 ಚಮಚ ಜೀರಿಗೆ 1/4 ಚಮಚ ಮೆಂತ್ಯ ಅಂಚನೆ 1 ಚಮಚ ಕೊತ್ತಂಬರಿ ಒಂಜಿ 2 ಕೆಂಪು ಮುಂಚಿ ಬೇವು ಸೊಪ್ಪು ಚೆಕ್ಕೆ ಪಲಾವ್ ಅಂಚನೆ ನೆಕ್ಕ್ ಸ್ಟಾರ್ ಎಡ್ಡೆ ಮುಂಚಿ ಬೊಕ್ಕ ನೆಕ್ಕ್ ಬಡಿ ಸೋಪು ಗಸಗಸೆತ ಮಸಾಲದ ಐಟ್ ಇತ್ತು ನವೆಲ್ನ ಪಾಡೊನೊಲಿ ಬೇತೆ ಗರಂ ಮಸಾಲದ ಐಟಮ್ ಇತ್ತು ನವೆಲ್ನ ಪಾಡೊನ್ಲಿ ದಾಯೆ ಪನ್ನಗ ನಮ ಒಂದೊಂಜಿ ಗರಂ ಮಸಾಲದ ನಮ ಇಲ್ಲಡೆ ಮಲ್ತೊಂದುಲ್ಲ ನೆಕ್ಕ್ ಬಿರಿಯಾನಿಗ್ ದಾಲ ಗರಂ ಮಸಾಲದ ಪ್ಯಾಕೆಟ್ದ ಪೌಡರ್ ದಾಲ ಯಾನ್ ಕನವೊಂದಿಜ್ಜಿ ಅಂಚ ಉಂದೆನ್ ಲಾಯ್ಕ್ ಮಲ್ತುದು ಕಾಯ ಉಂದುಲ್ಲೆ ಉಂದು ಲಾಯ್ಕ್ ಕಾಯ್ದಾಯಿ ಬೊಕ್ಕ ಒಂತೆ ಚಪ್ಪೆ ಅವರೆ ಬುಡ್ಕ ಇತ್ತೆ ಮಿಕ್ಸಿ ಜಾರ್ಗ್ ಸುರುಕಾದ್ ರಡ್ಡ್ ಕಾಯಿ ಮುಂಚಿ ಶುಂಠಿ 1 ಇಂಚ್ ಐನಾತ್ ಒಂಜಿ 2 ಎಸಳ್ ಬೆಳ್ಳುಳ್ಳಿ ಅಂಚನೆ ನೆಕ್ಕ್ ಒಂಜಿ ಪುಂಡಿ ಐನಾತ್ ಕೊತ್ತಂಬರಿದ ಸೊಪ್ಪು ನೆಕ್ಕ್ ಯಾನ್ ಪುದೀನ ಸೊಪ್ಪು ಪಾಡೊಂದಿಜ್ಜಿ ಇನಿತ ಸ್ಪೆಷಲ್ ದಾತ ಪನ್ನಗ ಮೆಂತ್ಯ ಸೊಪ್ಪು ಇಲ್ಲಡ್ ಕಂದಿನ ಇತ್ತುಂಡು ಇನಿ ನೆಟ್ಟ್ ಟ್ರೈ ಮಲ್ತೊಂದುಲ್ಲೆ ಯಾನ್ ಅಂಚ ಮೆಂತ್ಯ ಸೊಪ್ಪುನ್ ಪಾಡೊಂದು ಯಾನೆ ಕಡೆಗೆ ಈ ದಿನಂಚಿನ ಮಸಾಲ ಚಪ್ಪೆ ಆಂಡ್ ಅಂಚ ಈ ಚಪ್ಪೆ ಐ ಬೊಕ್ಕ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ ಬೋಡಾಂಡ ಬೇತೆನೆ ಪೊಡಿ ಮಲ್ತುದ್ಲ ದೀವೊಲಿ ಅಂಚ ಮಲ್ಪುನೆಕ್ ನಮ ಸುಲಭವಾದ್ ರುಚಿಯಾದ್ ಬೇಗ ಆದ್ ನಮ ಮಲ್ಪುಗ ಉಂದೆನೊಂಜಿ ಅಂಚಾದ್ ಈ ಒಂಜಿ ಮಸಾಲನ್ ಮಾತ ನೆಕ್ಕ್ ಪಾಡೊಂದುಂಡು ಅಂಚನೆ ಯಾನ್ ಮೂಲು ಅರ್ಧ ಗಡಿ ತಾತ ತಾರೈನ್ ನೆಕ್ಕ್ ಪಿರೆ ದೀತಿನೇನ್ ಪಾಡೊಂದುಲ್ಲೆ ಅಂಚ ತಾರೈನ್ ಮಾತ ಪಾಡ್ದ್ ನೆಕ್ಕ್ ಅಂತೆ ಕಡೆರೆ ದಕ್ಕ ಅಂತೆ ನೀರನ್ ಪಾಡೊಂದು ಈ ಒಂಜಿ ಲಾಯ್ಕ್ ಪೇಸ್ಟ್ ಸಣ್ಣ ಪಂಡ ಮಸ್ತ್ ಸಣ್ಣ ಆವೊಡು ಉಂದು ಸಣ್ಣ ಮಲ್ತ್ ಕನತೆ ತುಲಿ ಈತ್ ಸಣ್ಣ ಆತುಂಡು ನೀರುಳ್ಳಿಲ ಮೂರ್ದಿತ್ತೆ ಇತ್ತೆ ಕೋರಿ ಬೇಯರೆ ದೀವರೆ ಉಂಡು ಐಕೆ ಯಾನ್ ಒಂಜಿ ಬಾಜನ ಗೆತ್ತೊಂದು ಐಕ್ ತಾರೆದ ಎಣ್ಣೆ ಪಾಡೊಂದು ಬೇವು ಸೊಪ್ಪುನ್ ಪಾಡೊಂದು ಚೆಕ್ಕೆ ಪಲಾವ್ ದಿರೆ ಈನಲ ಪಾಡೊನೊಲಿ ಅಂಚ ಯಾನ್ ಮೂಲು ಮೂಜಿ ಕಂಡೆ ನೀರುಳ್ಳಿ ನೆಕ್ಕಲ ಮೂರ್ದು ಪಾಡೊಂದೆ ನಮ್ಮ ಬಿರಿಯಾನಿ ಮಲ್ಪನಂತೆ ನೀರುಳ್ಳಿ ಜಾಸ್ತಿ ಬೋಡು ಅಂಚ ಬಿರಿಯಾನಿಲ ಲಾಯ್ಕ್ ಆಪುಂಡು ನೀರುಳ್ಳಿ ಲಾಯ್ಕ್ ಕಾಯೋಡು ನೀರುಳ್ಳಿ ಲಾಯ್ಕ್ ಕಾಯ್ದಾಯಿ ಬೊಕ 2 kg ಐನಾತ್ ಬಿರಿಯಾನಿಗ್ ಬೋಡಿತ್ತಿನಾತ್ ಮಲ್ಲ ಸೈಜ್ದ ಕೋರಿನಿ ಕನದೆರ್ ಅಂಚಾದ್ ಅವೆನ್ ಪಾಡೊಂದುಲ್ಲೆ ನೆಕ್ಕ್ ಮಂಜಲ್ದ ಪೊಡಿ
ರುಚಿಗೆ ತಕ್ಕ ಉಪ್ಪುನು ಇತ್ತೆನೆ ಪಾಡೊಂದು ಯಾನ್ ಮುಲ್ಲ ಲಾಯ್ಕ್ ಮಲ್ತದು ಈ ಒಂಜಿ ಕೋರಿನ್ ಈ ಒಂಜಿ ಮಂಜೊಲು ಉಪ್ಪು ದೊಟ್ಟುಗು ಲಾಯ್ಕ್ ಮೋತೊಂದುಲ್ಲೆ. ಉಂದು ಲಾಯ್ಕ್ ಮೋತುದಾಯಿ ಬೊಕ್ಕ ಯಾನ್ ಮೂಲು ಬಾಯಿ ಮುಚ್ಚುವೆ ಒಂತೆ ಬೇಯರೆ ಬುಡೊಂದುಲ್ಲೆ. ಅಂಚ ಐತೆ ತೂಕ ಇತ್ತೆ ರಡ್ಡ್ ವಿಸಿಲ್ ಪೋಂಡು ನಮ್ಮ ಬಿರಿಯಾನಿ ರೈಸ್ ನಮ್ಮ ಗೀ ರೈಸ್ ಎಂಚ ಆತುಂಡು ತೂಕ. ವಾವ್ ಬಿರಿಯಾನಿ ರೈಸ್ ಗೀ ರೈಸ್ ಅಂತೂ ಪರ್ಫೆಕ್ಟ್ ಆದ್ ನೀರು ಅಳತೆ ದಕ್ಕನೆ ಕರೆಕ್ಟ್ ಆದ್ ಬೈತುಂಡು. ಇತ್ತೆ ನಮ್ಮ ಬೆಚ್ಚ ಬೆಚ್ಚ ಉಪ್ಪನಾಗ ಒಂಚೂರು ಅಂಟದಲ್ಲಿ ಕಾಪುಂಡು ಇತ್ತೆನೆ ನಮ್ಮ ಲಾಯ್ಕ್ ಮಲ್ತದ ಮೋತನೋಡು ದಾಯಪನ್ನಾಗ ಬೊಕ್ಕ ಚಪ್ಪೆ ಅನ್ನಗ ಲಾಯ್ಕ್ ಆಪುಂಡು ಉದುರುದುರ ಆದ ಆಪುಂಡು. ರಡ್ಡ್ ವಿಸಿಲ್ ಯಾವುಂಡು ನಿಗುಲು ಅಂಗಡಿದ ಲೂಸ್ ಹತ್ತಡ ಪ್ಯಾಕೆಟ್ದಾಗೆ ತೊನ್ಪರ್ ಪಂದಾಂಡ ಒಂಜೇ ವಿಸಿಲ್ ಯಾವು ದಾಯಪಂಡ ಅವು ಪಕ್ಕ ಬೇಯ್ಪುಂಡು ಲೂಸ್ದ ಒಂತೆ ಅರಿ ಒಂತೆ ಉದದ್ದ ಉಪ್ಪುಂಡು ಲಾಯ್ಕ್ ಆಪುಂಡು ಎಂಕುಲು ಒಂದೇನೆ ಚೂಸ್ ಮಲ್ಪುನು ಲೂಸ್ ಬಾಸ್ಮತಿ ರೈಸ್. ತುಲೆ ಗೀ ರೈಸ್ ಅಂತೂ ಪರ್ಫೆಕ್ಟ್ ಆತನು ಒಂಜಿ ಬೊಟ್ಟ ಗೀ ಪಾಡಂದೆ ಮತ್ತು ಒಂದೇನು ವಿಸಿಲ್ ಗೆತ್ತದು ಮುಚ್ಚಿದಿ ಒಂದುಲ್ಲೆ. ಇತ್ತೆ ನಮ್ಮ ಕೋರಿ ಕಾಲ್ವಸಿ ಬೇಯ್ತಂಡು ಕಾಲ್ವಸಿ ಬೇಯನಾಗ ಯಾನೆ ಕಡೆದು ಕಂದೆ ತುಲೆ ಅವೇನು ಇತ್ತೆ ಯಾನ್ ಮೂಲು ಇತ್ತೆ ಪಾಡೊಂದುಲ್ಲೆ ಬೇಯ್ತಾಯಿ ಬೊಕ ಪಾಡುನತ್ತು ನಮ್ಮ ಕಾಲ್ವಸಿ ಬೇಯ್ಪುಂಡು ತುಲೆ ಅದಾಗ ಈ ಒಂಜಿ ಪೇಸ್ಟ್ನು ಒಂತೆ ಪಾಡೊಂದು ಈ ಒಂಜಿ ಕೋರಿ ಈ ಒಂಜಿ ಪೇಸ್ಟ್ ದೊಟ್ಟುಗು ಲಾಯ್ಕ್ ಒಯ್ತೊಂಬುಂಡು ಇತ್ತೆ ಇಂಚ ನಮ್ಮ ಪಾಡಿಯಡ ಲಾಯ್ಕ್ ಒಯ್ತೊಂಬುಂಡು. ಇನಿ ನಮ್ಮ ಸ್ಪೆಷಲ್ ಯಾನ್ ಟ್ರೈ ಮಲ್ತಿನ ಬೇತೆರ್ಲ ಟ್ರೈ ಮಲ್ದಜೇರ್ ಪಂದ್ ಎನ್ನುವೆ ಅಂದಾಯ್ ಪನ್ನಗ ಮೆಂತ್ಯ ಸೊಪ್ಪುದ ಬಿರಿಯಾನಿ ಇನಿ ಗ್ರೇವಿ ಬಾರಿ ಲಾಯ್ಕ್ ಇನಿ ನಮಕ್ ಫ್ಲೇವರ್ ತಿಕ್ಕೊಂಡು ಅಂಚ ನಿಗುಲ್ಲ ಟ್ರೈ ಮಲ್ಪೋಡು ಪನ್ಪಿನೆಗೋಸ್ಕರ ಇನಿ ಒಂಜಿ ಸ್ಪೆಷಲ್ ಆದ್ ನಿಗಲೆಗ್ ಈ ಒಂಜಿ ರೆಸಿಪಿನ ಶೇರ್ ಮಲ್ತೊಂದುಲ್ಲೆ. ನಿಗಲೆಗ್ ಈ ಒಂಜಿ ರೆಸಿಪಿ ಇಷ್ಟ ಆಂಡ ಪ್ಲೀಸ್ ನನಾತ್ ಜನಕ್ ಶೇರ್ ಮಲ್ಪಲೆ ಅಕುಲ್ಲ ಮಲ್ಪಾಡ್ ಖಂಡಿತವಾದ್ಲ ನಿಗುಲು ಶೇರ್ ಮಲ್ತದಾಯ್ ಬೊಕ್ಕ ನಿಗುಲು ಟ್ರೈ ಮಲ್ತಾಯ್ ಬೊಕ್ಕ ಕುಡರೆಗ್ ಶೇರ್ಲ ಮಲ್ಪೊಲಿ. ಇತ್ತೆ ಒರಿದಿನಂಚಿನ ಮಸಾಲಲ್ನ ನೆಕ್ ಪಾಡೊಂದು ಒಂಚೂರು ನೀರು ಪಾಡೊಂದು ಬೇಯ್ಪದ್ ಪೂರ ಗೆತ್ತೊಂದೆ ಫೈನಲಿ ಎನ್ನ ಇನಿ ಚಿಕನ್ ಬಿರಿಯಾನಿದ ಗ್ರೇವಿ ರೆಡಿ ಆತುಂಡು. ನೆಕ್ ಲಾಸ್ಟ್ಗ್ ಕಸೂರಿ ಮೇತಿ ಪಾಡೊಂದುಲ್ಲೆ ಕೊತ್ತಂಬರಿ ಸೊಪ್ಪು ಪೂರ ದಾಲ ಬೊರ್ಚಿ ಲಾಸ್ಟ್ ಕಸೂರಿ ಮೇತಿ ಪಾಡ್ದ್ ನೆಕ್ ಬುಡಿಯಾನ್ ಚಿಕನ್ ಗ್ರೇವಿ ರೆಡಿ ಆಂಡ್ ಚಿಕನ್ ಬಿರಿಯಾನಿದ ರೈಸ್ಲ ರೆಡಿ ಆಂಡ್. ಸೊ ಇನಿ ಒಂಜಿ ನಮಕ್ ಬಿರಿಯಾನಿ ರೈಸ್ ಆ್ಯಂಡ್ ಚಿಕನ್ ಗ್ರೇವಿ ಪರ್ಫೆಕ್ಟ್ ಆತುಂಡು. ನಿಗುಲ್ಲ ಖಂಡಿತವಾದ್ಲ ಒಂದೆನ ಟ್ರೈ ಮಲ್ಪೋರ್ ಪಂದ್ ಯಾನ್ ಎನ್ನದೆ ಅಂತೂ ಎನ್ನ ಜೋಕುಲೆಂತೂ ಇನಿ ತಿನ್ಲೆಕ್ಕ ಏಪಲ ತಿಂತುಜೆರ್ ದಾನೆ ದಾಯಪನ್ನಗ ಅಗಲ್ಲೆಗ್ ಬಿರಿಯಾನಿ ಪಂಡ ಇಷ್ಟನೇ ಆಂಡ ಇನಿತ ಬಿರಿಯಾನಿ ರಪ್ಪ ಖಾಲಿ ಮಲ್ತ್ ಪಾಡ್ದೆರ್. ಅಂತೂ ಈ ಮುಸ್ಲಿಂ ನಗುಲು ಬಿರಿಯಾನಿ ಎಂಚ ಮಲ್ಪಿಡ್ತುಲೆ ಅವೇ ಟೇಸ್ಟ್ ಬೈತುಂಡು ನಮಕ್ ಅಕುಲು ಎಂಚ ಮಲ್ಪಿಡ್ತುಲೆ ಅವೆಡ್ಲ ಲಾಯ್ಕ್ ಬೈತುಂಡು. ನಮ್ಮ ಹೋಟೆಲ್ಡ್ ಪೋ ತಿನ್ಪಿನೆಗ್ ನಮ್ಮ ಇಲ್ಲಾಡ್ಲ ಇಂಚ ಮಲ್ತ್ ತಿನೋಲಿ ಪನ್ಪಿನೆಗ್ ಯಾನಿಗಲೆ ತೊಷ್ಪದ್ ಕೊಡ್ತೆ. ಮೊಕುಲ್ ಮಾತ ಬೇಗ ಬೇಗ ಒನಸ್ ಮಲ್ತೆರ್ ಎಂಕ್ ಯಾನಂತ ಲೇಟೆ ಉಂಡೆ ಯಾನ್ ಐನ ಕಂಡನಿಗ ಬಿರಿಯಾನಿ ರೆಡಿ ಆಯ್ಲಕ್ಕನೆ ಬಡವಾಂಡ್ ಬೊಕ ರೇಗ್ಲ ಜೋಕ್ಲೆಗ್ಲ ಒನಸ್ ಮಲ್ತ್ ಕೊರಿಯ ಪಾಡಿಯಾಗಲ್ ಅಂಚ ಲಾಸ್ಟ್ಗೆ ಯಾನ್ ಉನ್ಪಿನಿ ಅಂಚ ಯಾನ್ ಟ್ರೈ ಮಲ್ತೆ ಉಂದೆನ್ ಅಂತೂ ಎಂಕ್ ಮಸ್ತ್ ಲಾಯ್ಕ್ ಆತುಂಡು. ವಾವ್ ಎಂಕ್ ಎಂಕ್ ಹೋಟೆಲ್ಡ್ಲ ಲಾಯ್ಕ್ ಟೇಸ್ಟ್ ಎಂಕ್ ಇಲ್ಲಡ್ ತಿಕ್ಕುಂಡು ಒಂಜಿ ಯಾನ್ ಪುಗರೊಂಬಿನತ್ ಯಾನ್ ನಿಗಲೆ ಪನ್ಪಿನಿ ಒಂದೆನ್ ಇಲ್ಲಡ್ ಮಲ್ಪಲೆ ಐಡ್ ಬೊಕ ಎಂಕ್ ಕಮೆಂಟೆಡ್ ಬತ್ತ್ ಪನ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಎನ್ನ ವೀಡಿಯೋ ನಿಗುಲು ಈತ್ ತೂದು ಸಪೋರ್ಟ್ ಕೊರ್ನಿಕ್ ನನ್ನ ಮಿತ್ಲೆ ಎಡ್ಡೆಡ್ಡೆ ವೀಡಿಯೋ ದೊಟ್ಟು ಬರ್ಪೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್. ಅಂಚನೆ ಎನ್ನ ವೀಡಿಯೋನ್ ಪ್ಲೀಸ್ ಆಯ್ನಾತ್ ಜನಕ್ ಶೇರ್ ಮಲ್ಪಲೆ ಅಂಚನೆ ಲೈಕ್ ಕೊರ್ಲಿ ನಿಗಲ್ನ ಕಮೆಂಟ್ನ್ ಬತ್ಲೆ ಚಾನಲ್ಗ್ ಬತ್ತ್ ಪನ್ಲೆ.